ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಆಜಿರಡ್ಡಿ 20 ಬೊಲ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಚೋಕ್ಲೇತೆಂದು ಈರುನ ಕಳೆತ ಸಮಯ ಆದುಂಡು ಭಾರತ ಬಡಬರ್ದು ಸಾಹುಕಾರ ಅಪ್ಪುಂಡು ನಿಕ್ಲು ಸತ್ಯಯುಗಿ ರಾಜಧಾನಿ ದಾಸ್ತಿಂದೆ ತೊನ್ಲೆ. ಪ್ರಶ್ನೆ: ಬಾಬನ ವಾ ಬಿರುದುನು ಶ್ರೀಕೃಷ್ಣ ಗೊರೆ ಸಾಧ್ಯಚ್ಚಿ? ಉತ್ತರ: ಬಾಬಾ ಬಡವರ್ನ ಬಂಧು ಆದುಲ್ಲೇರು ಶ್ರೀಕೃಷ್ಣಗೆ ರೀತಿ ಪನ್ಪುಜೇರು. ಶ್ರೀಕೃಷ್ಣ ಅಂತೂ ಮಸ್ತ್ ಧನವಂತ ಆದುಲ್ಲೆ. ఆయన ರಾಜ್ಯಡು ಮಾತೆರ್ಲ ಸಾಹುಕಾರರು. ಬಾಬಾ ಏಪ ಈ ಭೂಮಿಗೆ ಬರ್ಪೇರು ಅಪಗ ಭಾರತ ಮಾತೆರ್ದಲ ಬಡ ದೇಶ ಆದುಂಡು. ಭಾರತನು ಕೂಡ ಸಾಹುಕಾರಾದ ಮಲ್ಪೇರು. ನಿಕ್ಲು ಪನ್ಪರು ಎಂಗ್ಲ ಭಾರತ ಸ್ವರ್ಗವಾದಿತ್ತಂಡು ಇತ್ತೆ ಇಜ್ಜಿ ಕೂಡ ಆಪುಂಡು. ಬಡವರ್ನ ಬಂತು ಬಾಬನೆ ಭಾರತನು ಸ್ವರ್ಗವಾದ ಮಲ್ಪೇರು. ಗೀತೆ ಕಡೆಕ್ಲ ಆದಿನೈನಿ ಬತ್ತಲು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲಿ ಗೀತೆನ್ ಕೆಂಡೇರು. ಎಂಚ ಆತ್ಮ ಗುಪ್ತವಾದುಂಡು ಬೊಕ ಶರೀರ ಪ್ರತ್ಯಕ್ಷವಾದುಂಡು. ಆತ್ಮನು ಈ ಸ್ಥೂಲ ಕನ್ನಡದು ತೀಯರೆ ಆಪುಜಿ ನಿರಾಕಾರಿಯಾದುಂಡು. ಅವು ಖಂಡಿತವಾದಲ ಉಂಡು ಅಂಡ ಈ ಶರೀರದ್ದು ಮುಚ್ಚಿದಂಡು ఆయన ಹಿಡಿದವರ ಆತ್ಮ ಗುಪ್ತ ಬಂದು ಪನೋಡಾಕೊಂಡು ಆತ್ಮನೇ ಸ್ವಯಂ ಪನ್ಪುಡು ಯಾನ್ ನಿರಾಕಾರಿಯಾದುಲ್ಲೆ. ಮುಲ್ಪ ಸಾಕಾರಡು ಬತ್ತದು ಗುಪ್ತವಾದುಲ್ಲೆ. ಆತ್ಮಲವು ನಿರಾಕರಿ ಪ್ರಪಂಚ ಆದುಂಡು ಅಲ್ಪಂತೂ ಗುಪ್ತ ಪಾತೆರೆಚ್ಚಿ ಪರಮಪಿತ ಪರಮಾತ್ಮೆಲ್ಲ ಸಹ ಅಲ್ಪೊಪ್ಪಿರು ಅರೆಗೆ ಸುಪ್ರೀಂ ಬಂದು ಪನೋಡಾಕೊಂಡು ಶ್ರೇಷ್ಠಾತಿ ಶ್ರೇಷ್ಠ ಆತ್ಮ ಮಸ್ತ್ ದೂರ ಉಪ್ಪುನ ಪರಮಾತ್ಮ ಆದುಲ್ಲೇರು. ಬಾಬಾ ತಿರಿಪೇರು ಎಂಚ ನಿಕ್ಲು ಗುಪ್ತವಾದುಲ್ಲರು ಅಂಚನೆ ಎಲ್ಲ ಸಹ ಗುಪ್ತವಾದ ಬರೋಡಾಪುಂಡು. ಎನ್ ಗರ್ಭ ಜೈಲ್ಡ್ ಬರ್ಪುಜಿ ಎನ್ನ ಪುದರ್ ಒಂಜೆ ಶಿವ ಪನ್ಪು ನಾವು ನರ್ತರು ಬರ್ಪುಂಡು. ಎನ್ ಈ ಶರೀರುಡು ಬರ್ಪೆ ಅಪಗಲ ಎನ್ನ ಪುದರ್ ಬದಲಾಪುಜಿ. ಬ್ರಹ್ಮ ಬನಸ ಆತ್ಮದ ವಾ ಶರೀರುಂಡು ಇಂದೆತ್ತ ಪುದರ್ ಬದಲಾಪುಂಡು. ಎಂಕ್ ಶಿವ ಪಂದೆ ಪನ್ಪೇರು ಮಾತ ಆತ್ಮದ ಅಪ್ಪಾದುಲ್ಲೆ. ನಿಗ್ಲ ಆತ್ಮಲ ಸಹ ಶರೀರುಡು ಗುಪ್ತವಾದುಲ್ಲರು ಈ ಶರೀರದ ಮೂಲಕ ಕರ್ಮ ಮಲ್ಪರು. ಎಲ್ಲ ಗುಪ್ತವಾದುಲ್ಲೆ ಐನರ್ದವರ ಜೋಕ್ಲಿಗೆ ಜ್ಞಾನ ಇತ್ತ ದಿಕ್ಕುಂಡು. ಆತ್ಮ ಈ ಶರೀರದ್ದು ಮುಚ್ಚಿದುಂಡು. ಆತ್ಮ ನಿರಾಕಾರಿಯಾದುಂಡು, ಶರೀರ ಸಾಕಾರಿಯಾದುಂಡು. ಎಲ್ಲ ಸಹ ಶರೀರದುಲ್ಲೆ. ನಿರಾಕಾರಿ ಬಾಬಾ ಈ ಶರೀರದ ಮೂಲಕ ತಿರುಪೇರು. ನಿಕುಲ ಸಹ ನಿರಾಕಾರಿಯಾದಿದ್ದರು. ಶರೀರದ ಮೂಲಕ ಕೇನುವರು ನಿಕ್ಲೆ ತೆರಿದರು. ಬಾಬಾ ಭಾರತನು ಕೂಡ ಬಡ ದೇಶರದು ಸಾಹುಕಾರಾದ ಮಲ್ಪೆರ ಬೈದೇರು. ನಿಕ್ಲೆನ್ನ ಭಾರತ ಬಂದು ಪನ್ಪರು ಪ್ರತಿಯೊರ್ಲ ತಮ್ಮ ರಾಜ್ಯನು ಎಂಕಲ್ನ ಗುಜರಾತ್ ಎಂಕಲ್ನ ರಾಜಸ್ಥಾನ ಬಂದು ಪನ್ಪೇರು. ಎಂಕಲ್ನವು ಬಂದು ಪನ್ಪುನದ ರೈಟ್ ಮೋಹ ಒಪ್ಪುಂಡು. ಎಂಕಲ್ನವು ಬಡದ ಭಾರತವಾದುಂಡು. ಇಂದೇನು ಮಾತೆರ್ಲ ಒತ್ತೋನರು ಅಂಡ ಎಂಕ್ಲ ಭಾರತ ಏಪ ಸಾಹುಕಾರಾದಿತ್ತು. ಏನ್ ಚೇತನ್ ಪನ್ಪುನ ನಕಲು ತೆರಿಯೊಂದಿಸೇರು. ನಿಕ್ಲು ಜೋಕ್ಲಿಗೆ ಮಸ್ತ್ ನಶೆ ಉಂಡು. ಎಂಕ್ಲ ಭಾರತ ಅಂತೂ ಮಸ್ತ್ ಸಾಹುಕಾರಾದಿತ್ತು. ದುಃಖದ ಪಾತರೆಚ್ಚಂಡು ಸತ್ಯಗೊಟ್ಟು ಹೂವೆ ನನಂಜಿ ಧರ್ಮ ಹೆಚ್ಚಂಡು ಒಂಜೆ ದೇವಿ ದೇವತ ಧರ್ಮ ಎತ್ತುಂಡು. ಇಂದು ಏರೆಗ್ಲ ತೆರೆದಿಚ್ಚು ಈ ವಿಶ್ವದ ಚರಿತ್ರೆ ಭೂಗೋಳ ನೇರ್ಲ ತೆರೆಯೊಂದಿಸೇರು. ನಿಕ್ಲಿತ್ತೆ ಎಡ್ಡೆ ತೆರೆಯೊಂದರು. ಎಂಗ್ಲ ಭಾರತ ಮಸ್ತ್ ಸಾಹುಕಾರ ಆದಿತ್ತು. ಇತ್ತೆ ಬಡ
ಆದುಂಡು ಇತ್ತೆ ಕೂಡ ಸಾವುಕಾರದ ಮಲ್ಪರೆ ಬಾಬಾ ಬೈತಿರು ಭಾರತ ಸತ್ಯ ಇಗೊಟ್ಟು ಮಸ್ತ್ ಭಾರತ ಸತ್ಯ ಇಗೊಟ್ಟು ಮಸ್ತ್ ಸಾವುಕಾರದ ಪುನಗ ದೇವತೆನ ರಾಜ್ಯ ಎತ್ತನು ಕೂಡ ರಾಜ್ಯ ಒಲ್ಪಗೊಂಡು ಇಂದೆ ನೇರ್ಲ ತೆರಿ ಹೊಂದಿಜೇರು ಋಷಿಮುನಿ ಇಂಚಿನಕುಲ ಸಹ ಇಂಕುಲು ರಚಯಿತ ಬೊಕ್ಕ ರಚನೆಯನ್ನು ತೆರಿ ಹೊಂದಿಜ ಬಂದು ಬಂದಿತ್ತೇರು ಬಾಬಾ ತೆರಿಪೇರು ಸತ್ಯಗೊಟ್ಲ ಸಹ ದೇವತೆಲೆಗೆ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಇಚ್ಛರು ಒಂಜು ವೇಳೆ ಅಕ್ಲೆಗ್ಲ ಸಹ 5 ಬೊಕ್ಕ ಇಂಕುಲು ಏನೇನು ಜತ್ತೊಂದು ಕಲಿಯುಗಕ್ಕೂ ಪೋಪ ಪನ್ಪುನ ಜ್ಞಾನ ಇತ್ತೀನಿ ಅಂಡ ಅಲ್ಪದ ರಾಜ್ಯ ಪದವಿದ ಸುಖಲ ಇಜ್ಜಾಂಡು ಚಿಂತೆ ಅದು ಬಿಡ್ತು ಎಂಕ್ಲು ಸತೋ ಪ್ರಧಾನ ಆದುಲ್ಲ ಇತ್ತೆ ಕೂಡ ಸತೋ ಪ್ರಧಾನ ನಾವು ಎಂಚ ಪಂದು ಚಿಂತೆ ಆತುಂಡು ಎಂಗ್ಲ ಆತ್ಮ ಏರು ನಿರಾಕಾರಿ ಪ್ರಪಂಚಡಿತ್ತೇನೋ ಅಲ್ಪೊರ್ದು ಎಂಚ ಸುಖದ ಆಮಡು ಬತ್ತ ಪನ್ಪುನ ಜ್ಞಾನ ಉಂಡು ಎಂಗ್ಲಿತ್ತೆ ಏರುನ ಕಲೆಟುಲ್ಲ ಇಂದು 84 ಜನ್ಮದ ಏನೇ ಆದುಂಡು ಡ್ರಾಮಾನುಸಾರ ಪ್ರತಿಯೊಂಜಿ ಪಾತ್ರಧಾರಿ ನಂಬರ್ವಾರು ತಮ್ಮ ತಮ್ಮ ಸಮಯದ ಬತ್ತದ ಪಾತ್ರನ ಅಭಿನಯ ಮಲ್ಪೇರು ಬಡವೆರ್ನ ಬಂದು ಏರಿಗೆ ಪನುಡಾಪುನು ಪನ್ಪೆನ್ನು ನಿಕ್ಲಿತ್ತ ತೀರಿ ಒಂದರು ಇಂದು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ ಗೀತೆ ಇಡ್ಲ ಕೇಂಡರು ಕಡೆಕ್ಲ ದಿನ ಇನಿ ಬತ್ತರು ವಾ ದಿನದ ಮಾರ್ಗ ಕಾತೊಂದುಂಡು ಮಾತ ಭಕ್ತರು ಭಗವಂತ ಏಪ ಬತ್ತದು ಎಂಕ್ಲು ಭಕ್ತಿರನು ಈ ಭಕ್ತಿ ಮಾರ್ಕೊಳ್ದು ಬುಡುಪದು ಸದ್ಗತಿಡು ಲೆತೊಂದು ಪೋಪಿರು ಪನ್ಪನಲ್ಲ ಸಹ ಇತ್ತೆ ತೇರಿಯೊಂದ ಬಾಬಾ ಕೂಡ ಈ ಶರೀರ ಬತ್ತದ ಬಿಡ್ತೇರು ಶಿವ ಜಯಂತಿನ ಆಚರಣೆ ಮಲ್ಪೇರು 5 ಅವಶ್ಯವಾದ ಬರ್ಪೇರು ಕೃಷ್ಣನ ಶರೀರ ಬರ್ಪೇರು ಪಂದತ್ತು ಬಾಬಾ ತೆರಿಪೇರು ಕೃಷ್ಣನ ಆತ್ಮ ಸಹ 84 ಜನ್ಮನು ದೇತೊಂದೇರು ಹರ ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು ಏರು ಸುರುತ್ತ ನಂಬರ್ ದಾಖಲಾದುಲ್ಲಿರೋ ಅಕುಲೆ ಈತೆ ಅಂತ್ಯಡುಲ್ಲೇರು ತತತ್ವಂ ಯಾನಂತು ಅರ್ನ ಸಾಧಾರಣ ಶರೀರ ಬರ್ಪೆ ಬತ್ತದ ನಿಕ್ಲು ಎಂಚ 84 ಜನ್ಮವನ್ನು ದೇತಂದರು ಪನ್ಪೆಯನ್ನು ತೆರಿಪೇವೆ ಏಕ ಓಂಕಾರ ಪರಂಪಿತ ಪರಮಾತ್ಮ ಬಾಬಾ ಅದುಲ್ಲಿರು ಆರು ಅವಶ್ಯವಾದ ಮನುಷ್ಯರದ್ದು ದೇವತೆಯಾದ ಮಲ್ಪನಾರಾದುಲ್ಲಿರು ಪನ್ಪೇನು ಸರ್ದಾರಲ್ಲ ಪನ್ಪೇರು ಆಯ್ದವರ ಎಂಕುಲು ದೇಕ ದೇವತೆಯರ ಬಲ್ಲಿ ಏರು ದೇವತೆ ಆದಿತ್ಯರು ಅಕಲು ವರಾನೆ ತೆರಿಯೊಂದು ಉಡುಪೇರು ಏರೋರಿಲ ನಿಕ್ಲಿನ ದೇವತಾ ಧರ್ಮದಕಲು ಬಂದ ತೆರಿಯೊಂದು ಸೇರು ಬೊಕ್ಕ ಮಾತ ಧರ್ಮದ ಚರಿತ್ರೆ ಎಲ್ಲಿ ಅದುಂಡು ಕೆಲವೇರು ನಾವು 500 ವರ್ಷದವು ನಾನು ಕೆಲವೇರು ನಾವು 1,600 ವರ್ಷದ ಚರಿತ್ರೆ ಉಂಟಾಂಡ ನಿಕ್ಲ 5,000 ವರ್ಷದ ಚರಿತ್ರೆ ಆದುಂಡು ದೇವತಾ ಧರ್ಮದಕಲೆ ಸ್ವರ್ಗಡು ಬರ್ಪೇರು ಬೇತೆ ಧರ್ಮದಕಲು ಬರ್ಪುಣನೆ ಕಡೆಟು ಐನರದವರ ದೇವತಾ ಧರ್ಮದಕಲ ಸಹ ಡ್ರಾಮಾನುಸಾರ ಬೇತೆ ಧರ್ಮಡು ಸೇರಿದೇರು ಅಕಲು ಕೂಡ ತಮ್ಮ ತಮ್ಮ ಧರ್ಮಡು ಪಿರತಿರುಗದು ಬರ್ಪೇರು ಪಾಪ ತೆರಿಪೇರು ಜೋಕ್ಲೆ ನಿಕ್ಲಂತೂ ವಿಶ್ವದ ಮಾಲೀಕಾದುಲ್ಲರು ನಿಕ್ಲ ಸಹ ತೆರಿಯೊಂದರು ಪಾಪ ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರಾದುಲ್ಲರು ಐದವರ ಎಂಕುಳು ದ್ಯಾಗಿ ಸ್ವರ್ಗಡು ಪೆರಬಲ್ಲಿ ಬಾಬಾರ್ದು ಖಂಡಿತ ಆಸ್ತಿ ಎಂದೆತನುವ ನಿರ್ದಯ ಮಕ್ಕಳು ಎಂಕ್ಲ ಧರ್ಮದಕಲು ಬಂದು ಸಿದ್ಧಾಪನು ಏರಿ ಧರ್ಮದಕಲತ್ತು ಅಕಲು ಬರ್ಪುಣನೆ ಇಚ್ಚಿ ಪರ ಧರ್ಮಡು ದ್ಯಾಗಿ ಪೋಡು ಬಂದು ಪನ್ಪೇರು ನಿಕ್ಲು ಜೋಕ್ಲು ತೆರಿಯೊಂದರು ಹೊಸ ಪ್ರಪಂಚದ ದೇವತೆಲೆಗೆ ಮಸ್ತ್ ಸುಖ ಇತ್ತನು ಬಂಗಾರದ ಮಹಲ್ ಇತ್ತನು ಸೋಮನಾಥ ಮಂದಿರಡು ಎತ್ತೊಂಜಿ ಬಂಗಾರಿತ್ತನು ಈ ರೀತಿ ಬೊಕ್ಕ ಹೂವೆ ಧರ್ಮಡು ಒಪ್ಪುಚಿ ಸೋಮನಾಥ ಮಂದಿರದ ಲೆಕ್ಕ ಭಾರಿ ಮಂದಿರ ಬೊಕ್ಕ ಹೂಲ ಇಚ್ಚಿ ಮಸ್ತ್ ವಜ್ರ ವೈಡೂರ್ಯಲಿತ್ತನು ಬುದ್ಧ ಇಂಚಿನಕ್ಲೆಗ ಹೂವೆ ವಜ್ರ ವೈಡೂರ್ಯದ ಮಹಲ್ ಇಪ್ಪುಚಿ ನಿಕ್ಲು ಜೋಕ್ಲೇನು ವಾ ಬಾಬಾ ಇದು ಶ್ರೇಷ್ಠಾದ ಮಂತದಿರೋ ಅಕ್ಲೆಗ್ ಎದೊಂಜಿ ಮಾನ್ಯತೆಯನ್ನು ದೀತೇರು ಮಾನ್ಯತೆ ಕೊರಡಾಪನತೆ ಎಡ್ಡೆ ಕರ್ಮ ಮಲ್ತದು ಪೋತೆರಂದು ತೆರಿವೇರು ನಿಗ್ಲಿತ್ತೆ ತೆರಿವಂದರೆ ಮಾತೆರ್ದಲ ಎಡ್ಡೆ ಕರ್ಮನು ಪತಿತ ಪವನ ಭಾವನೆ ಮಲ್ತದು ಹೋಪೇರು ನಿಗ್ಲ ಆತ್ಮಲ ಪನ್ಪುನು ಮಾತೆರ್ದಲ ಸರ್ವೋತ್ತಮ ಸೇವೆನು ಬೇಹದ್ದದ ಬಾಬಾನೆ ಬತ್ತ ಮಲ್ಪೇರು ಎಂಗ್ಲೇನ್ ಪಜಕ್ಲೇರ್ದು ರಾಜ್ಯರು ಬಿಕಾರಿರ್ದು ರಾಜಕುಮಾರಾದು ಮಲ್ಪೇರು ವಾ ಬಾಬಾ ಭಾರತ ಸ್ವರ್ಗವಾದ ಮಲ್ಪೇರು ಅರೆಗೆ ಇದ್ದೆ ಏರು ಗೌರವನುಲ ದೀಪುಜೇರು ನಿಗಲಿ ತೇತೇನು ಸೋಮನಾಥ ಮಂದಿರ ಮಸ್ತ್ ಶ್ರೇಷ್ಠ ಮಂದಿರ ಬಂದು ಗಾಯನ ಬಂದು ಗಾಯನ ಲೂಟಿ ಮಲ್ತಿರು ಲಕ್ಷ್ಮೀನಾರಾಯಣ ಮಂದಿರನು ಏಪಲ ಲೂಟಿ ಮಲ್ತಿಚಿರು ಸೋಮನಾಥ ಮಂದಿರನು ಲೂಟಿ ಮಲ್ತಿರು ಭಕ್ತಿ ಮಾರ್ಗೋಡ್ಲ ಸಹ ಮಸ್ತ್ ಧನವಂತಿರುಪ್ಪಿರು ರಾಜರ್ಲ ನಂಬರ್ ಉಪ್ಪಿರತ್ತೆ ಏರು ಶ್ರೇಷ್ಠ ಪದವಿ ದಕ್ಲಾದ ಉಪ್ಪಿರು ಅಕ್ಲಿಗೆ ಎಲ್ಲೇ ಪದವಿ ದಕ್ಲ ಗೌರವ ಕೊಪ್ಪೇರು ದರ್ಬಾರ್ಡ್ಲ ನಂಬರ್ ವಾರಾದ ಕೊಳ್ಳುವರು ಈ ಬ್ರಹ್ಮ ಬಾಬಾ ಅಂತೂ ಅನುಭವ್ಯತೆ
ಪಾವನ ರಾಜರ್ನ ದರ್ಬಾರ್ ಎಂಚೊಪ್ಪು ಅಕ್ಲ ಕೈತಲು ಎತ್ತೊಂಚಿ ಕಾಸೊಪ್ಪುನು ಬಂದಾರ್ನ ಅಕ್ಲ ಇಲ್ಲಲು ಏತೆ ಎಡ್ಡೆಪ್ಪುನು ನಿಗ್ಲಿತ್ತೆ ತೆರಿಯೊಂದರು ಬಾಬಾ ಎಂಕ್ಲಿಗೆ ಓದವೊಂದುರ್ಲಿರು ಸ್ವರ್ಗ ಸ್ಥಾಪನೆ ಮಲ್ಪಂದುರ್ಲಿರು ಎಂಕ್ಲು ಸ್ವರ್ಗದ ಮಹಾರಾಜ ಮಹಾರಾಣಿ ಅಪ ಐದು ಬೊಕ್ಕ ತಿರ್ತಿ ಚತ್ತೊಂದು ಭಕ್ತ ಐನಗ ಭಕ್ತರಾನಗ ಸುರುಸುರುತ ಶಿವ ಬಾಬಾನ ಪೂಜಾರಿ ಅಪ್ಪ ಏರು ಸ್ವರ್ಗದ ಮಾಲೀಕಾದ ಮಲ್ಪಿರೋ ಅಕ್ಲಿಗೆ ಪೂಜೆ ಮಲ್ಪಿರು ಅಕ್ಲೆ ಎಂಕ್ಲೇನು ಮಸ್ತ್ ಸಾವುಕಾರದು ಮಲ್ಪಿರು ಇಂದು ಇತ್ತೆ ಏತು ಬಡ ಭಾರತವಾದುಂಟು ವಾ ಜಮೀನು ಐನದು ರೂಪಾಯಿಗೆ ದೆತೊಂದನೋ ಐತ ಬೆಲೆ ಇನಿ 5,000 ಜಾಸ್ತಿ ಆದ ಬರ್ತುಂಡು ಇದು ಮಾತಲ ಆರ್ಟಿಫಿಷಿಯಲ್ ಬೆಲೆ ಆದುಂಡು ಸತ್ಯಗೊಟ್ಟಂತು ಭೂಮಿಗೆ ಬೆಲೆನೇ ಕಟ್ಟೊಡಂದಿಚ್ಚಿ ಏರಿಗೇತು ಬೋಡು ಆತು ದೆತೊನೊಲಿ ಮಸ್ತ್ ಜಮೀನು ಪುಂಡು ಎಡ್ಡ ನೀರ್ದ ಸುದಿಕುಲು ಬರಿಟ್ಟು ಎಂಕಲ ಮಹಲ್ಲುಪ್ಪುಂಡು ಮಸ್ತ್ ಕೆಲವೆರೆ ಮನುಷ್ಯರು ಪ್ರಕೃತಿ ದಾಸಿ ಅಪ್ಪನು ಪೂ ಪರಂದು ಮಸ್ತ್ ಎಡ್ಡೆ ತಿಕ್ಕೊಂದುಪ್ಪುಂಡು ಇತ್ತೆಂತ ಏತ್ತು ಪರಿಶ್ರಮ ಮಲ್ತನಲ ಸಹ ಅನ್ನ ದಿಕ್ಕುಶಿ ಮನುಷ್ಯರು ಮಸ್ತ್ ಬಡವು ಬಾಜೆಲ್ಡು ಸೈಪಿರು ಆಯ್ನದವರ ಗೀತೆನು ಕೇನೊಂದಿತ್ತಿಲೆ ಕಣಿಗಳು ರೋಮಾಂಚನಾದ ಒಂದು ದೂಡೋಡು ಬಾಗ್ ಬಡವರನ್ನ ಬಂದು ಪನ್ಪಿರು ಬಡವರನ್ನ ಬಂಧುದ ಅರ್ಥನು ತಿರಿಯೊಂದು ಸೇರುತ್ತೆ ಬಡವರನ್ನ ಬಂಧುನ ಅರ್ಥನು ತಿರಿಯೊಂದರತ್ತೆ ಏನೇನು ಸಾವುಕಾರದ ಮಲ್ಪಿರು ಅವಶ್ಯವಾದ ಒಲ್ಪನೋ ಬದುದ ಅರೇನು ಅಕ್ಲೇನು ಸಾವುಕಾರದ ಮಲ್ಪಿರತ್ತೆ ಜೋಕುಲು ತೆರಿಯೊಂದಿರು ಎಂಕುಲು ಪಾವನೆರದು ಪತಿತ ಆಪನೆಟ್ಟು 5,000 ವರ್ಷಲು ಬತ್ತರು ಈತೆ ಕೂಡ ಬಾಬಾ ಪತಿತೆರದ ಪಾವನಾದ ಮಲ್ಪಿರು ಶ್ರೇಷ್ಠಾದ ಮಲ್ಪಿರು ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ತೆಗೆದು ಬಿಟ್ಕೊಂಡು ಬಾಬಾ ಯಾನು ಈರ್ನ ಆಯಾದುಲ್ಲೆ ಬಂದು ಪನ್ಪಿರು ಬಾಬಾ ತೆರಿಪೇರು ನಿಕಲು ವಿಶ್ವದ ಮಾಲೀಕಾದುಲ್ಲರು ಬಾಲ್ಯದ ಜನ್ಮಾಂಡು ಬಂದಿತ್ತನ್ನ ವಾರಸ್ತಾರ ಇರು ಏತೊಂಜಿ ಖುಷಿ ಅಪ್ಪುಂಡು ಪೊನ್ನು ಬಾಲೆ ಅಂಡ ತೂವಂದಿತ್ತೆ ಲೆಕ್ಕನೆ ಮೋನೆ ಜದ್ದು ಹೋಗುಂಡು ಮುಲ್ಪಂತು ಮಾತ ಆತ್ಮ ಜೋಕ್ಲೆ ಆದುಲ್ಲೇರು ಇತ್ತೆ ಅರ್ಥ ಆದುಂಡು ಎಂಕ್ಲು ಪ್ರತಿ 5,000 ವರ್ಷ ಸುರುಕ್ಲ ಸ್ವರ್ಗದ ಮಾಲೀಕ ಆದಿತ್ತ ಬಾಬಾ ಈ ರೀತಿ ಮಲ್ತಿದ್ದೇರು ಶಿವ ಜಯಂತಿಯಲ್ಲಿ ಆಚರಣೆ ಮಲ್ಪಿರಾಂಡ ಏಪ ಬತ್ತೇರು ಪಂದು ತೆರಿಯೊಂದಿಜೇರು ಲಕ್ಷ್ಮೀನಾರಾಯಣನ ರಾಜ್ಯತನ್ನು ಪನ್ಪನೆ ಸಹ ಏರ್ಲ ತೆರಿಯೊಂದಿಜೇರು ಜಯಂತಿನ ಆಚರಣೆ ಮಲ್ಪಿರು ಕೇವಲ ಲಿಂಗದ ಮಲ್ಲ ಮಂದಿರನು ಕಟ್ಟವಿರು ಅಂಡ ಆರು ಎಂಚ ಬತ್ತೇರು ಬತ್ತದ ಎಂಚಿನ ಮಲ್ತಿರು ಎಂಚಿನ ಗೊತ್ತಿಚ್ಚಿ ಇಂದೇಕ ಅಂಧ ಶ್ರದ್ಧೆ ಬಂದ ಪನ್ನಡ ಹಾಕೊಂಡು ಅಕ್ಲೆಗಿಂದು ಗೊತ್ತೇ ಇಜ್ಜಿ ಎಂಕ್ಲ ಧರ್ಮವು ಏಪ ಸ್ಥಾಪನೆ ಅಂಡು ಬೇತೆ ಧರ್ಮದಕ್ಲೆ ಗಂಡಲ ಬುದ್ಧೆ ಏಪ ಬತ್ತೆ ಪನ್ಪನ ಮಾತಲ್ ತೀರ್ತಿದ್ದು ತಿಥಿ ತಾರೀಕು ಉಂಡು ಅಂಡ ಶಿವ ಬಾಬಾ ಬೊಕ್ಕ ಲಕ್ಷ್ಮೀನಾರಾಯಣರ ತಿಥಿ ತಾರೀಕು ಇಜ್ಜಿ 5,000 ವರ್ಷದ ಪಾತ್ರೆನ ಲಕ್ಷಾಂತರ ವರ್ಷಲು ಬಂದು ಬರೆದು ಬಿಡ್ತೀರು ಲಕ್ಷಾಂತರ ವರ್ಷದ ಪಾತ್ರೆ ಎರಗಾಂಡಲ್ ನೆನಪು ಬರ್ಪಣೆ ಭಾರತೋಡಿ ಏಪ ದೇವಿ ದೇವತಾ ಧರ್ಮ ಇತ್ತನ್ನು ಬಂದು ತೆರಿಯೊಂದಿಸೇರು ಲಕ್ಷಾಂತರ ವರ್ಷದ ಲೆಕ್ಕೊರ್ದು ಭಾರತದ ಸಂಪತ್ತಿ ಮಾತಿರ್ದಲ ಮಲ್ಲಾದುಪ್ಪುಂಡು ಭಾರತದ ಜಮೀನು ಮಾತಿರ್ದಲ ಮಲ್ಲಾದುಪ್ಪುಂಡು ಲಕ್ಷಾಂತರ ವರ್ಷೋಡು ಎತ್ತೊಂಜಿ ಜನಸಂಖ್ಯೆ ಅದು ಬಿಡ್ಕೊಂಡು ಲೆಕ್ಕೆಜ್ಜನ್ನ ಆತ ಬಿಡ್ಕೊಂಡು ಆಂಡ ಇತ್ತಂತೂ ಇಜ್ಜಿ ನಲ್ಲ ಕಡಿಮೆ ಅಂದುಬೋದು ಪೋಪುಂಡು ಇನ್ನು ಮಾತ ಪಾತ್ರೆನು ಬಾಬಾ ತೆರಿಪೇರು ಮನುಷ್ಯರು ಕೇನ್ನಗೆ ಪಾತ್ರೆನು ಏಪಲ ಕೇಂದಿಜಿ ಓವಿಯ ಶಾಸ್ತ್ರೋಡು ಓದಿಜಿ ಬಂದು ಪನ್ಪೇರು ಇದು ಅದ್ಭುತವಾದ ಪಾತ್ರೆ ಆಡುಂಡು ಈತನಿಕ್ಲು ಜೋಕುಲ ಬುದ್ಧಿ ಡಿಡಿ ಚಕ್ರದ ಜ್ಞಾನ ಉಂಡು ಬ್ರಹ್ಮ ಬಾ ಮಸ್ತ್ ಜನ್ಮದ ಅಂತಿಮಡು ಪತಿತ ಆತ್ಮ ಆದುಲ್ಲಿರು ಏರು ಸತೋ ಪ್ರಧಾನ ಆದುಪ್ಪೇರು ಅಕುಲು ಇತ್ತೆ ತಮೋ ಪ್ರಧಾನ ಆದುಲ್ಲಿರು ಕೂಡ ಸತೋ ಪ್ರಧಾನ ಆವಡ ಆಪುಂಡು ನಿಕ್ಲು ಆತ್ಮಗಿತ್ತೆ ಶಿಕ್ಷಣ ತಿಕ್ಕೊಂದುಂಡು ಆತ್ಮ ಕೆಬಿತ ಮೂಲಕ ಕೇನೊಂದುಂಡು ಆಪಗ ಶರೀರ ತುಂಬ್ಕೊಂದುಪ್ಪುಂಡು ದಯಪಂಡ ಆತ್ಮ ಕೇನುಂಡತ್ತೆ ಅವಶ್ಯವಾದ ಏನ್ ಆತ್ಮ ಎಂಕ್ಲ ಆತ್ಮ 84 ಜನ್ಮನು ದೆತ್ತೊಂದ 84 ಜನ್ಮಡು 84 ಜನ ಅಪ್ಪ ಅಮ್ಮನಕಲು ಖಂಡಿತ ತಿಕ್ಕದಿರು ಇಂದು ಲೆಕ್ಕ ಉಂಡತ್ತೆ ಬುದ್ಧಿಡು ಬರ್ಪುಂಡು ಎಂಕ್ಲ 84 ಜನ್ಮನು ದೆತ್ತೊನುವ ಕೂಡ ಕಡಿಮೆ ಜನ್ಮಲು ಉಪ್ಪುನಕಲ್ಲ ಉಪ್ಪಿರು ಮಾತೆರ್ಲ 84 ಜನ್ಮನು ದೆತ್ತೊಂದು ಜೀರು ಬಾಬಾ ತೆರಿಪೇರು ಶಾಸ್ತ್ರಡು ಎಂಚೆಂಚಿನ ಬರೆದು ಬಿಡ್ತೀರು ನಿಕುಲ ಅಂಡಲ ಕೇವಲ 84 ಜನ್ಮಲು ಬಂದು ಪನ್ಪರು ಅಂಡ ಎಂಕ್ ತೂಲೆ ಲೆಕ್ಕ ಇಜ್ಜನಾತ್ ಅಸಂಖ್ಯ ಜನ್ಮಲು ಬಂದು ಪಂಡದು ಬಿಡ್ಪೇರು ಕನಡು ಕಲ್ಲು ಮುಲ್ಲುಡು ಏನನ್ನು ಸೇರ್ಸದು ಬಿಡ್ತೇರು ಒಲ್ಪ ತುಂಡಲ ಈಯೇ ಕೃಷ್ಣನೇ ಕೃಷ್ಣ ಉಲ್ಲೆ ಮಥುರ ಬೃಂದಾವನುಡು ಈ ರೀತಿ ಪನದುಪ್ಪಿರು ಕೃಷ್ಣನೇ ಸರ್ವ್ಯಾಪಿಯಾದುಲ್ಲೆ ಬಂದು ರಾಧೆನ ಪಂಥದಕ್ಲು ಒಲ್ಪ ತೂಂಡಲ ರಾಧೆ
ನಿಕುಲರಾದೆ ಯಾನ್ಲರಾದೆ ಬಂದು ಮನದುಪ್ಪಿರು. ಆಯ್ನದವರ ಒರಿ ಭಾವನೆ ಅವಶ್ಯವಾದ ಬಡವರ ಬಂಧು ಅದುಲ್ಲಿರು. ಭಾರತವು ಮಾತೆದ್ದಲ ಸಾಹುಕಾರಾದಿತ್ತನು ಅವಿತ್ತೆ ಮಾತೆದ್ದಲ ಬಡವಾದುಂಡು. ಆಯ್ನದವರ ಯಾನ್ ಭಾರತುಡೆ ಬರೋಡಾಪುಂಡು ಇಂದು ಮಲ್ತದ ಮಲ್ತಿನ ನಾಟಕ ಆದುಂಡು. ಇಂದೆಟ್ಟು ಒಂತೆಲ್ಲ ವ್ಯತ್ಯಾಸ ಇರ ಸಾಧ್ಯ ಇಜ್ಜಿ ಡ್ರಾಮಡು ನಿಗದಿ ಅದುಂಡು ಅವು ತಪ್ಪಂದೆ ಪುನರಾವರ್ತನೆ ಆಪುಂಡು. ಇಂದೆಟ್ಟು ಒಂಜಿ ಪೈಸದ ಅಂತರ ಆಪುಜಿ ಡ್ರಾಮದ ಬಗ್ಗೆಲ್ಲ ಅರ್ಥ ಆಪುಂಡು. ಡ್ರಾಮ ಪಂಡ ಡ್ರಾಮ ಎಂಚೆ ಅವು ಹದ್ದದ ನಾಟಕ ಆದಪ್ಪುಂಡು ಇಂದು ಬೇಹದ್ದದ ನಾಟಕ ಆದುಂಡು. ಈ ಬೇಹದ್ದದ ನಾಟಕದ ಆದಿ ಮಧ್ಯೆ ಅಂತ್ಯನು ಏರ್ಲ ತಿರಿಯೊಂದಿಜಿರು. ಆಯ್ನದವರ ಬಡವರನ್ನ ಬಂದು ನಿರಾಕಾರ ಭಗವಂತನೇ ಅರ್ಥನು ಕೃಷ್ಣಗೆ ಪನ್ಪುಜಿರು. ಕೃಷ್ಣ ಮಸ್ತ್ ಧನವಂತ ಸತ್ಯಯುಗತ ರಾಜಕುಮಾರಾಪೆ ಭಗವಂತಗಂತೂ ತನ್ನ ಶರೀರ ನೆಚ್ಚಿ ಆರು ಬತ್ತದ ನಿಕಲಿ ಜೋಕ್ಲಿನ ಧನವಂತ ಆದ ಮಲ್ಪಿರು. ನಿಕಲಿ ರಾಜಯೋಗದ ಶಿಕ್ಷಣ ಕೊಡ್ಪಿರು. ವಿದ್ಯೆದು ವಕೀಲ ಎಂಚಿನ ಸಂಪಾದನೆ ಮಲ್ಪಿರು. ಬಾಬಲ ಸಹ ಇತ್ತೆ ನಿಕಲಿಗೆ ಓದವಿರು. ನಿಕಲು ಭವಿಷ್ಯ ನರದ ನಾರಾಯಣ ಪರು ನಿಕಲ ಜನ್ಮ ಅಂತ ಆಪನತ್ತೆ. ಸ್ವರ್ಗ ಓವಿ ಸಮುದ್ರದ ತೀರ್ಥದ್ದು ಪಿದೈ ಬರ್ಕೊಂಡು ಬಂದತ್ತು. ಕೃಷ್ಣಲ ಸಹ ಜನ್ಮದೆ ತೊಂದತ್ತೆ. ಆ ಸಮಯಡು ಕಂಸಪುರಿ ಇಂಚಿನ ಲುಪ್ಪುಚಿ ಕೃಷ್ಣನ ಪುದರ್ನ ಎತ್ತೊಂಚಿ ಗಾಯನ ಮಲ್ಕೊಡಪ್ಪನು. ಅಂಡ ಕೃಷ್ಣನ ಅಪ್ಪಗಳ ಗಾಯನ ಇಚ್ಚಿ ಆರ್ನ ಅಪ್ಪ ಒಲ್ಪೊಲ್ಲೇರು. ಅವಶ್ಯವಾದ ಕೃಷ್ಣ ಏರ್ನ ಬಾ ಮಗೇನೋ ಅದು ಪೊಡತ್ತೆ. ಕೃಷ್ಣ ಜನ್ಮ ಕೊಡೆನಾಗ ಕೆಲವರು ಪತಿತೆರ್ಲ ಒಪ್ಪಿರು. ಏಪ ಅಕ್ಲು ಮಾತೆಲ್ಲ ಸಂಪೂರ್ಣ ಸಮಾಪ್ತಿಯ ಪಿರಪಗ ಕೃಷ್ಣ ಸಿಂಹಾಸನ ಏರ್ವಿ ತನ್ನ ರಾಜ್ಯನು ದೇತನು ಅಪಗಳದೆ ಅಕಲ ಸಂವತ್ಸರ ಶುರುವಾಪುಂಡು. ಲಕ್ಷ್ಮೀನಾರಾಯಣ ಇರದೆ ಸಂವತ್ಸರ ಶುರುವಾಪುಂಡು. ನಿಕ್ಲು ಪೂರ್ಣ ಲೆಕ್ಕನು ಬರೆಪರು. ಮಕ್ಕಳ ರಾಜ್ಯ ಈತ ಸಮಯ ಬೊಕ್ಕ ಮಕ್ಕಳು ನಾವು ಈತ ಸಮಯ ಬಂದು ಬರೆಪರು. ಅಪಗ ಈ ಕಲ್ಪದ ಆಯಸ್ಸು ಮಲ್ಲಾದುಪ್ಪರೆ ಸಾಧ್ಯ ಇಚ್ಚಿ ಬಂದು ಮನುಷ್ಯರು ತೆರೆಯೋನು. 5,000 ವರ್ಷದ ಪೂರ್ಣ ಲೆಕ್ಕ ಉಂಡು ನಿಕ್ಲು ಜೋಕುಲ ಬುತ್ತಿಟ್ಟು ಬರ್ಕೊಂಡತ್ತೆ. ಎಂಗುಲು ಕೋಡೆದ ದಿನ ಸ್ವರ್ಗದ ಮಾಲೀಕಾದಿತ್ತ ಬಾಬಾ ಮಲ್ತೆರು ಐನರ್ದವರನೆ ಶಿವ ಜಯಂತಿನ ಆಚರಣೆ ಮಲ್ಪ ನಿಕ್ಲು ಮಾತೆರಲ್ಲ ತೆರೆಯೊಂದರು. ಕ್ರೈಸ್ಟ್ ಗುರುನಾನಕ ಅಂಚಿನಕ್ಲು ಕೂಡ ಏಪ ಬರ್ಪಿರು. ಪನ್ಪನ ಜ್ಞಾನ ನಿಕ್ಲೆಗುಂಡು. ವಿಶ್ವದ ಇತಿಹಾಸ ಭೂಗೋಳ ತಪ್ಪಂದೆ ಪುನರಾವರ್ತನೆ ಆಪುಂಡು. ಈ ವಿದ್ಯೆ ಏತು ಸಹಜವಾದುಂಡು. ನಿಕ್ಲು ಸ್ವರ್ಗನು ತೆರೆಯೊಂದರು. ಅವಶ್ಯವಾದ ಭಾರತ ಸ್ವರ್ಗವಾದಿತ್ತರು. ಭಾರತ ಅವಿನಾಶಿ ಘಟ್ಟವಾದುಂಡು. ಭಾರತಕ್ಕೂ ಉಪ್ಪುನ ಮಹಿಮೆ ಬೊಕ್ಕ ಒಯ್ಕಲೊಪ್ಪೆರ ಸಾಧ್ಯ ಇಜ್ಜಿ ಮಾತೆರಳ ಪತಿ ತೆರೆದು ಪಾವನ ಮಲ್ಪನಾರು ಒರಿಯ ಬಾಬಾ ಅದುಲ್ಲೆರು. ಏಟೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಚೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಡ್ರಾಮಾ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಬುದ್ಧಿಡಿದಿ ಒಂದು ಮಾತ ಚಿಂತೆಯನ್ನು ಬುರ್ದು ಬುಡಡಾಪುಂಡು. ಒಂಜಿ ಸತ್ವಪ್ರಧಾನಾಪುನ ಚಿಂತೆಯನ್ನು ದಿವನಡಾಪುಂಡು. ರಡ್ಡು ಬಡವೆರ್ನ ಬಂದು ಬಾಬಾ ಭಾರತವನ್ನು ಬಡ ದೇಶವರದು ಸಾಹುಕಾರಾದ ಮಲ್ಪೆರ ಬೈದಿರು. ಅರೆಗೆ ಸಂಪೂರ್ಣ ಸಹಯೋಗಿ ಅವಡಾಪುಂಡು. ತಮ್ಮ ಹೊಸ ಪ್ರಪಂಚರು ನೆನಪು ಮಲ್ತದು ಸದಾ ಖುಷಿ ತುಪ್ಪಡಾಪುಂಡು. ವರದಾನ ಹೃದಯಡು ಸದಾ ಒರಿ ರಾಮನ ದಿ ಒಂದು ಸತ್ಯ ಸೇವೆ ಮಲ್ಪುನಂಚಿನ ಮಾಯಚೀತು ವಿಜಯಭವ. ಹನುಮಂತನ ವಿಶೇಷತೆ ತೋಜ್ಪವರು ಆಯಿ ಸದಾ ಸೇವಾಧಾರಿ ಮಹಾವೀರಾದುಪ್ಪೆ ಆಯ್ನದವರ ಸ್ವಯಂ ತಾನು ಪೊತ್ತಿಜೆ ಅಂಡ ಬಾಲರ್ದು ಲಂಕೆನೆ ಪೊತ್ತೈ. ಅವೇ ರೀತಿ ಮುಲ್ಪಲ ಸಹ ಏರು ಸದಾ ಸೇವಾಧಾರಿ ಆದುಲ್ಲರೋ ಅಕುಲೆ ಮಾಯದ ಅಧಿಕಾರನು ಸಮಾಪ್ತಿ ಮಲ್ತದು ಬಿಡುಲಿ. ಏರು ಸೇವಾಧಾರಿ ಆಪುಜೆರು ಅಕುಲು ಮಾಯದ ರಾಜ್ಯನು ಪೊತ್ತೈರೆಗೆ ಸಾಧ್ಯ ಅದು ಪೂಜೆ. ಹನುಮಂತನ ಹೃದಯಡು ಸದಾ ರಾಮನೇ ಅಡಕವಾದುಲ್ಲೆ ಆಯ್ನದವರ ತಮ್ಮ ಹೃದಯಡು ಬಾಬಾ ತಂದೆ ಬೊಕ್ಕ ಏರ್ಲ ಒಪ್ಪೆರಬಲ್ಲಿ ತಮ್ಮ ದೇಹದ ಸ್ಮೃತಿಲ ಒಪ್ಪೆರಬಲ್ಲಿ ಇಂಚಪ್ಪುನಗನೆ ಮಾಯಜೀತ ವಿಜಯ ಅಪರು. ಸ್ಲೋಗನ್ ಎಂಚ ಆತ್ಮ ಬೊಕ್ಕ ಶರೀರ ಕಂಬೈಂಡ್ ಆದುಂಡು ಅಂಚೆನೆ ನಿಕ್ಲು ಬಾಬನ ಜೊತೆ ಕಂಬೈಂಡ್ ಆದುಲ್ಲರು. ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ. ಸಂಘಟನೆ ಪ್ರತಿವರನ ವಿಶೇಷತೆಯನ್ನು ತೂವಡು ವಿಶೇಷತೆಯನ್ನು ಗ್ರಹಣ ಮಲ್ಪಡು ಬೊಕ್ಕ ಬಲಹೀನತೆಯನ್ನು ಸಮಾಪ್ತಿ ಮಲ್ಪನ ಪ್ರಯತ್ನ ಮಲ್ಪಲೆ. ಏಕತೆದ ಸಂಘಟನೆ ಬಲ ಮಲ್ಪನಂಚಿನ ವಿಧಿ ಇಂದು ಯಾದುಂಡು. ಎಂಚ ನಿಕುಲು ಮಾತೆರ್ಲ ಲಕ್ಕಲೆ ಪಾತೆರು ನಾವು ನಡಪುನೋ ಒಂಜೆ ತರಹ ಒಪ್ಪುಂಡು. ಅತ್ತಂಡ ಮಾತೆರ್ನಲ ಒಂಜೆ ತರಹದ ಪಾತೆರಲು ಒಂಜೆ ಗೀತೆ ಒಂಜೆ ರೀತಿ ಅಂಚಿನ ಸಂಸ್ಕಾರಗಳು ಸಮಾನ ಅದು ತೋಜಡು. ಭಿನ್ನತೆ ಎತ್ತನಲ ಸಹ ಒರಿ ಕೊರಡ ವಿಶ್ವಾಸವಿದ್ದು ಮಾತೆರ್ನಲ ವಿಚಾರಲೆಗೆ ಸತ್ಕಾರಲ ಕೊರ್ಲೆ ಇಂದು ಏಕತೆದ ಆಧಾರವಾದುಂಡು. ಓಂ ಶಾಂತಿ.